ಇರುತ್ತೆ ಮಧ್ಯಾಹ್ನ ಪೋಪಿನ ತಂದು ಪೂರ ಬೋಡ ತೇ ವೆರಿ ಗುಡ್ ವೆರಿ ಗುಡ್ ವೆರಿ ಗುಡ್ ಇಮ್ಯುನಿಟಿ ಬರ್ಪ ಇಮ್ಯುನಿಟಿ ಇಂಚ ಸ್ಟ್ರಾಂಗ್ ಆಪಾರೆ ಶಕ್ತಿ ದೊಡ್ಡಾಗೋ ಗೊತ್ತಲ್ಲ ಗೊತ್ತಲ್ಲ ಅಮ್ಮ ತುಲೆ ತುಲೆ ಅವ್ಳು ತುಲೆ ಕನಕ್ ಮಲ್ ತೊಂದುಲ್ಲೇರು ಇನ್ನಿತ್ತೆ ಪೋಪಿನಾರು ಮಧ್ಯಾಹ್ನ ಆರು ಕನಕ್ ಮಲ್ ತೊಂದುಲ್ಲೇರೆ ಇತ್ತೆ ಮಾತ್ರ ಏತೊಂದು ಜೆತ್ತಿನ ಹತ್ರ ಒಂಚೂರು ಸರಿ ಅಂಡೋಣತ ಸುರು ಬೇಲಿಗೆ ಕನಕ್ ಮಲ್ಪ ಪಿದಡ್ದೇರು ಯಾವಿಯೇ ಬಲೆ ಬಲೆ ಯಾವ ಹಾಯ್ ಮಾತಿಲ್ಲ ನಮಸ್ಕಾರ ಕರುಳಿ ಕಿಚನ್ ಅಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ ಮಾತಿರಲ್ಲ ಸ್ವಾಗತ ತುಲಿ ಇನಿ ಅಮ್ಮ ಮಧ್ಯಾಹ್ನ ಪೋಪಿನಿ ಎಕಡ್ ದಿಂಜ ಚಳಿ ಇತ್ತನರೆಗ ಇತ್ತೆ ತುಲಿ ಯಾರು ಅಲ್ಪ ಕಣಕ್ ಬೆಜ್ಜರ ಪೋತೇರಿ ಇತ್ತೆ ಒಂಚೂರು ಜ್ವರ ಬುಡ್ನೊಂದು ಏತು ಪಂಡಲ ಕೇನುಜೇರಿ ಏತು ಪಂಡಲ ಕೇನುಜೇರಿ ಮನಿ ಪಂದೆ ಕುಲ್ಲುಲೆ ಪಂಡಲ ಕೇನುಜೇರು ಕಾಡೆ ಪುರ ಮಲೆ ಮಂದಿರಿ ಪೂರ ಅರ್ಧ ಪಾಡ್ದೇರು ಯಾನ್ ಪಂಡೆ ಅರ್ಥ ಅಲ್ ತೊನುಜೇರು ಎನ್ನತ್ತೆ ಹಸ್ಬೆಂಡ್ ತುಡ ಗ್ಯಾರಂಟಿ ನೆರ್ಪೇರು ಬಲೆ ಪಂಡಲ ಲಲ್ಪನೆ ತೊಂದೇರು ಯಾವಿಯೇ ಎಂಕ್ ಮುಲ್ಪ ಪೋಡಿಗೆ ದಯಗುತ್ತುಂಡೆ ಮುಲ್ಪ ಕಾಡತೆ ಮುಲ್ಪ ಅಲ್ಪ ಅಲ್ಪ ಪೆರ್ಮರಿರುಲ್ಲ ಅರೆಗೆ ಪಂಡೆ ಅನ್ ಕೋಡೆ ಪಂತು ತೆಲೆ ಆತ ಕನಕನಾರು ಮಲ್ತು ಪಾಡ್ದೇರು ತೂಲೆ ಅನ್ ತುಷ್ಪವೆ ನೇ ಒಂತೆ ಕನಕ ಉಲ ಇಂಡು ಹೊಂತೆ ಎಂದು ಕನಕ ಆರು ಮಲ್ತು ಪಾಡ್ತೀನಿ ಅಲ್ಪ ಗುಡ್ಡೆ ಪೆಜ್ಜಿದೆ ಅಂಜ ಯಾನ್ ಪೋಪೆ ಮುಲ್ಪ ತುಲೆ ಕನಕ ಒಂಚೂಳೆ ಪೊತ್ತಿಜಿನ ಯಾನ್ ಮುಲ್ಪ ತಿರುಗಿದು ಕನಪೆ ಕನಕ ಆಂಡಲ ಎನ್ನ ಅಮ್ಮ ಎಂಗೆ ಹೆಲ್ಪ್ ಆವಡುಂದು ಆರು ಪೋತಿರು ಎನ್ನ ಮಗನ್ ಬುಡ್ದು ಪೋಯರ್ಲೆಜ್ಜಿ ಅಜ್ಜೆ ಇದೆ ಸುಮಾರಿನಿ ಕಾಡೆ ಮಂಗ ಬತ್ತಿತ್ತ ಪೋಯ ಬಂಡ ಅಂಚಿಡುಲ್ಲ ಮಧ್ಯಾಹ್ನಗ ಕ್ಯಾಬೇಜ್ ಉಪ್ಕರಿ ಮಲ್ದೆ ಒಂದು ತೆಮ್ಮಗೆ 19 ಪನೋಡು ಕ್ಯಾಬೇಜ್ ಉಪ್ಕರಿ ಇದೇ ಪಂಡ ಅರೆಗೆ ಪೋದಿಲ್ಲ ಅಲ್ಲಿ ಕೂಡ ಸುಸ್ತಾಯರ್ಯಾಂಡ್ ಅಂಚ ಯಾನ್ ಮಲ್ಪೆ ಇಂಕ ಬಯ್ಯಾಗ ಯಾನ್ ಮಲ್ಪೆ ಬಟ್ ಕ್ಯಾಬೇಜ್ ಅರ್ಧ ತುಂಡು ದೀತೆ ಬಯ್ಯಾಗೋಸ್ಕರ ಐತೆ ಉಂತೆ ಉಂಡು ಅಂಚದೆ ಅರೆಗೆ ಕೊನೆಯರ ಪನೋಡು ಓಕೆ ತುಕ ಅಮ್ಮಗ ಮೂಲು ಒಂಚೂರು ಗಳಿಗೆ ಕುಲ್ಲರೆ ಹಪ್ಚಿದೆ ಗೊತ್ತುಂಡೆ ಅರ ಇಲ್ಲದಲ್ಪ ಅಲ್ಪ ಇಲ್ಲಿತ್ತನತೆ ಒಂಜಿ ನೀರು ಬೋಂಡು ಅರ್ಧ ಗಂಟೆ ಒಂಜಿ ಇಲ್ಲಲ್ಲಿ ಕುಲ್ಲರೆ ಅಂಡ ಅಂಗಡಿ ಬೋಂಡು ಅರ್ಧ ಗಂಟೆ ಅವಳು ಪಾತ್ರೆದ ಕುಲ್ಲರೆ ಅಂಡ ಅಂಚತ್ತು ಮೂಲು ಇಜ್ಜತೆ ಅಂಚದು ಅರೆಗೆ ಕುಲ್ಲರೆ ಅವೊಂದಿಜ್ಜಿ ತದಾಂಡ್ಲ ಬೇಲೆ ಮಲ್ಪಗ ಅಂದ ಅವೊಂದೇ ಇಪ್ಪುಂಡು ಏಪಲ ಅಂಚದು ಇತ್ತೆ ಕನಕ ಪೋತೀರು ಆರು ತುಲಿ ಆರ್ನ ಬಾಯ್ಡೆಗೆ ಎಲ್ಲಿ ಅರ್ಧ ಆದ ಪನೊಂದು ಲೇರು ಬಂದೆ ಇರುತ್ತೆ ಮಧ್ಯಾಹ್ನ ಪೋಪಿನ ತಂದು ಪೂರ ಬೋಡ ತೇ ಓಹೋ ಹೋ ಚೀನಾವಸ್ಥೆ ಯಾವ ಕುಲ್ಲೆ ನಾನ ಪೋಡ್ಚಿ ఒక తీర్చిన దాయ పోపిని కరెంట్ ఉండు తులే ఎంకలంజి మళ్ళీ అవస్థೆ ತುಲೆ ಮೂಲ್ತುಲೆ ಮಂಗನಕ್ಲ ಉಪದ್ರ ಏತುಂಡು ಬಂಡ ಹೆಂಗೆ ಮುಟ್ಟೆರ್ಲ ಪೊಡಿಗೆ ಫ್ಯೂಸ್ ಪಾಡೋಲಿ ಪನ್ಪೇರು ಮೇರು ತುಲೆನೆ ಫ್ಯೂಸ್ ಪೂರ ತಪ್ಪದು ಹೋತುಂಡು ತುಲೆ ಮುಲ್ ಮಿತ್ತು ಫ್ಯೂಸ್ ತಪ್ಪದು ಹೋತುಂಡು ಇಂಕ್ಲೆ ಕರೆಂಟ್ ಉಂಡು ಅಂಡ ಫ್ಯೂಸ್ పోతున్నತ್ತೆ ಏನು ಪಾಡ್ರೆ ಗೊತ್ತುಜಿ ಈರು ನನ್ನ ಮುಟ್ರೆ ಹೊಡ್ಚು ಆರು ಇವ್ರು ಕೊಲ್ಮೇದ ಬೇಲೆ ರೆಡ್ಡೆ ಮಲ್ಪಿರಾರು ಅಮ್ಮ ದೀಲೆ ದ್ವಾರದನು ಪೀಸ್ ಪತಾತಾರ ಇನ್ನ ಕಾಪಡ ನೆಂಜಿನ ಒಂದು ಕೊರಡಾಯಿಗೆ ಚಾಕ್ಲೇಟ್ ಗಾನ ಇಂದ ಪಪ್ಪ ಚಾಕ್ಲೇಟ್ ಕಂತೀನಿ ರೇಗ ಇಡಲ್ಲ ಉಂಟೂಲ ಇಮ್ಯುನಿಟಿ ಚಾಕ್ಲೇಟ್ ಯಾ ಓಪನ್ ಮಾಡ್ಲಿ ಆ್ಯಪಲ್ಲ ಚಾಕ್ಲೇಟ್ ಕುಲ್ಲೆಡೆ
ಆಯ್ತು ಅಂತ ಕಮ್ಮಿ ಉಂಡು ಆರ್ಡರ್ದು ಕಮ್ಮಿ ಉಂಡು ಅಂತ ಅತ್ತೆ ಬಾಬಾ ತಿನ್ಲೇವೋ ಅಮ್ಮ ಗುಂಜಿ ಕೊರ್ಲೆ ಚಾಕ್ಲೇಟ್ ಹತ್ತು ಕೊರ್ಲೆ ಎರಟ್ಟರಿ ತಿನ್ ತಿನ್ ಏನು ತಿನ್ ಒಲುಂಡು ಪಿರವಡವಾ ತಿನ್ಲೆ ಅಜ್ಜಿ ಪುಲಿಗುಲೊಂದು ನೀ ಆ್ಯಪಲ್ ತಿನ್ಲೆ ಗ್ಲೂಕೋಸ್ ಚೂರು ನೀರು ಪಾಡ್ದು ಬರಲಿ ನೀ 5 ರೂಪಾಯಿ ನನಗೆ ಬೇಲೆನೆ ಮಾರ ಓ ಪನ್ನೀರ್ ನಂಬರ್ ಒಂದು ಓಲ್ ಬರೀತೀನಿ ತೋಜು ನಾವು ತೋಜೋ ಮಿತ್ತು ಪುನಃ ಎಂಕೆ ಕೂಡ ನಾನು ಇದು ಕುದ್ದಿಲ್ಲ ನಿಂಚೇನೇನಾ ಓಪನ್ ಓಪನ್ ಅಂಚೆನೇನಾ ಮಂಗನ ಉಪದ್ರ ಏತು ಬಂದು ತುಯರ್ ತುಲೆ ಫ್ಯೂಸ್ಲದೇ ಇದುಂಡು ಉಪದ್ರ ಮಿತ್ತು ಉಪದ್ರ ಕೊರೊಂದುಂಡು ಓಕೆ ಗಾನುಗೆ ಬನ್ನಾಗ ಗ್ಲೂಕೋಸ್ ದ ಪೌಡ್ರ್ ಕಂತೇರು ದಾದ ಪಂಡ ಆಯ್ಗೊಂಥರ ಜ್ವರ ಪೂರ ಕಮ್ಮಿ ಆತನು ಸುಸ್ತು ಪಂಡ ತಾಕತ್ತಿಜ್ಜಿ ಮೇಟ್ ಸೊ ಅಂಚಾದ ಈ ಗ್ಲೂಕೋಸ್ ರೆಡಿ ತಿಕ್ಕೊಂಡು ಮೆಡಿಕಲ್ಡು ಬಟ್ಟೆ ಹಂಗೆ ರೆಡಿ ಬುರ್ಚಿ ಬಂಡೆ ಸೊ ಅಂಚಾದ ಬೆಚ್ಚನೇರಿಗೆ ಕಲತ್ತದೆ ನಮ್ಮ ಕೊರ್ಕ ಅಂದ ಕೋಡೆ ಮಸ್ತ್ ಜನ ಮೋಷನ್ ಪೋಂದಿನೇಕ್ ಶೀತ ಪಿನೇಕ್ ಬೊಕ್ಕ ತೆಮ್ಮ ಬರ್ಪಿನೇಕ್ ಮಸ್ತ್ ಜನ ಎಡ್ಡೆ ರೀತಿದ ಒಂಜಿ ಔಷಧಿನ ಪಂತಾರೆ ಇಂಕ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಮೆಸೇಜಿನ ಪೂರೆಯನ್ನು ಬರೆದೀತೆ ಪಂಡ ಇಂಚಿನ ಕೊರುಡು ಪಂಡು ಥ್ಯಾಂಕ್ ಯು ಸೋ ಮಚ್ ಕುಲ್ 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 ಕುಲೈತೆ ಅರೆ ಪೂರ ಕಲ್ಮ ನೀರು ಪೂರ ಕಲ್ಮ ಬಿಡು ಮಮ್ಮಿ ಚಾಕ್ಲೇಟ್ ಇಜ್ಜವು ಈಗ ಪಾಡ್ರೆ ಅವು ಈ ಕಡೆ ಪ್ಯಾಕೆಟ್ ಕಾಣ್ತಿರತ್ತೆ ಅವು ಬರ್ಲಿ ಬೇಗ ಪೂರ ಕಲಿ ಮೇಲೆ ಪೋಡು ವೆರಿ ಗುಡ್ ಇಮ್ಯುನಿಟಿ ಇಂಚ ಸ್ಟ್ರಾಂಗ್ ಆಪರೇರ್ ಶಕ್ತಿ ಸ್ಟ್ರಾಂಗ್ ಆಪರೇರ್ ಇಕ್ಕೆ ಗೊರ್ಪಿ ನಾವು ಗೊತ್ತುಂಡಾ ಬರ್ಲಿ ಹೌದಾ ತಾಲ್ ನನ್ನ ಪೂಜ್ಯ ಪೆತ್ತತ್ತ ಪಾಪತ್ತಾವು ಶಕ್ತಿ ಮನ ನಂಚಾಪು ಕೈ ನಿನ್ನ ಅಲ್ಲ ನಂಚಾರ್ಪುಂಡು ಮೇರ್ನ ನಂಚ ಬರ್ಪುಂಡು ಕೈ ಲಂಚಾರ್ಪುಣಿಗೆಲ್ಲ ಬಾಡಿ ಓ ಸ್ಟ್ರಾಂಗ್ ಮ್ಯಾನ್ ಬರ್ಲಿ ಒಳ್ಳೆರಿಯ ಪಾಪ ಇಜ್ಜಿ ಪಾಪ ಸ್ಟ್ರಾಂಗ್ ಆತ ಪಪ್ಪ ಇಜ್ಜಿ ಶೋಕುಂಡಿಯ ಪೂರ ಕಾಲಿ ಮಲ್ಬಿಡು ಇವರೆಂತ ಮಾಡ್ತಾ ಇದ್ದಾರೆ ಆಯ್ತಾನಾ ಕೆಲಸ ಎಲ್ಲ ಆಯ್ತಾ ಊಟಕ್ಕೆ ಬಾರೋ ತಿಮ್ಮ ಊಟಕ್ಕೆ ಬಾರೋ ತಿಮ್ಮ ತಿಕ್ಕಾಯರ್ ಮಾರೆ ಫೈನಲಿ ತಿಕ್ಕಾಯರು ಇದು ಪೂರ ಮಂಗ ಮಲ್ದಿನಿ ಇಂಚ ಪೂರ ನರಕ ಲೈಟ್ ಮಾಡ್ಯಾರಾ ಕಯರ್ ಪಾಪ ಮಧ್ಯಾಹ್ನಗೇನು ಕ್ಯಾಬೇಜ್ ಉಪ್ಕರಿ ಮಲ್ತಿತ್ತೆ ಕೋಡೆ ಬದನೆ ಮುರಣಿ ಬದನೆ ಪೂರ ತಿಂದು ಕ್ಯಾಬೇಜ್ ಉಪ್ಕರಿ ರಡ್ಡು ಒನಸ್ ಮಲ್ಪುಲಿ ಪಂಡು ಯಾನು ಕ್ಯಾಬೇಜ್ ಉಪ್ಕರಿ ಮಲ್ತೀನಿ ಇತ್ತೇನು ಗಹನಗೆ ಈಗ ಮೆಡಿಸಿನ್ಗೆ ತೊಂಡ್ರೆಂಡು ದಾಲ ತಿಂದು ಚೇ ಪಂಡು ಆ್ಯಪಲ್ ಕಟ್ ಮಲ್ತು ಕೊರೊಂದುಲ್ಲೆ ಅಮ್ಮ ಪೋಂದುಲ್ಲೇರು ಬೇಜಾರಾಪುಂಡು ಮೂಜಿ ದಿನ ಎತ್ತೇರು ಅಂಡ್ಲ ಖುಷಿ ಟಿತ್ತುದುಂಡ ಮಲ್ಲೇಜ ಅಂಡ್ ಆರೇಗ್ಲ ಬತ್ತದು ಜ್ವರ ಅವೇ ಬೇಜಾರು ಅಂಚಾಯ್ತ ಪೋಂದುಲ್ಲೇರು ದಾದ ಅಲ್ಪುನ ಅವ್ಲು ಮೆಗ್ಗೆ ಪಪ್ಪೊಲ್ಲೇರು ಪಪ್ಪಲ ರಾತ್ರಿ ಬನ್ನಾಗ ಲೇಟ್ ಆಪುಂಡು ಸೊ ಅಂಚದಾಕ್ಲೆಗ್ ಅಡಿಗೆ ಮಲ್ಪೊಡತೆ ಏಪಲ ಒಂಜಿ ನೇಬರ್ಡಕ್ಕೆ ಎನ್ನ ಏಪಲ ಸಮತ್ ಅಕ್ಲು ಕಂತೆಲ್ಲ ತಿನ್ಪೇರು ಬಟ್ ಆಂಡಲ ಏತಂದು ಪಿದೇದ ಫುಡ್ ತಿನ್ಪಿನಿ ಬಂದು ಅಮ್ಮ ಪೋಯರು ಬೇಜಾರಾಪುಂಡು ಕಡ್ಪುಡ್ದು ಕೊರ್ರೆ ದಾದ ಅಲ್ಪುನು
ಒಣಸಾದ ಅಮ್ಮಗ ಡಬ್ಬೆಗೆ ಯಾನು ಒಂದು ಕಜ್ಜಿ ಪೂರ ಕ್ಯಾಬೇಜ್ ಇತ್ತೇನ ಪೂರ ಖಾಲಿ ಮಲ್ತೆ ಅಮ್ಮ ಕೊನಾಡು ಪಂಡ್ದು ಅಡೆ ಪೋದು ಕೂಡ ಅರ ಅಡಿಗೆ ಮಲ್ಪರ ಬಂಗ ಆಪುಂಡು ಪಂಡ್ದು ಅಮ್ಮ ಪಿದಾರ್ದು ಮಂಗೆದೇರೊಂದುಲ್ಲೇರು ತೂತೇರು ತೋಚ್ಪದೇನು ಫೋನ್ ಅಲ್ಲ ಅಲ್ಲ ಇಟ್ಟು ಪೋಪಿಂತಲೇ ಅವು ಅಂದ ಅವು ಸೈಯಡ್ ನಮ್ಮ ಮೂಲ ಫುಲ್ಜಿನ ಪುರ್ಲುದುಲು ಇದಾರು ಫ್ಯೂಸ್ ಮಾಡ್ದೇರು ಇತ್ತೆ ಫೋನ್ ಅದು ಎತ್ತನ ಅದೊಂದು ಹಾಂ ಓಲ್ ಹಾಂ ತೂಲ ಎದ್ದು ಜೋರುಂಡು ಇತ್ತೆ ಫ್ಯೂಸ್ ಪಾಂಡೇಟ ಏತು ಉಂಟು ಪಾಂಡ್ರೆ ಬಲ್ಲಿ ಅಲ್ಪ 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 ಅಂದು ಅಲ್ಪ ತುಲೆ ಅವಳು ಮರಟು ಕುಲ್ದೀನಿ ಒಂಚೆ ಕಾಡು ಮರ ಅತ್ತಿ ಮರ ತಂಚ ಮಂಗ ಕೂಡ ಬೈದನು ದಾದನ ದೊಡ್ಡ ಕೊರು ದೊಡ್ಡ ದೊಡ್ಡ ಕೊರು ಕೊರಿಯಾ ಕೊರು ಪೋ ಕೊರು ದೇತಲೆ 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 ಮಲ್ಲೇಜಿ ಬೈದಾರದ ಐಕ್ ಕೊರ್ಪಿನ ಮೊಬೈಲ್ ಬತ್ತೊಂಡಾರ ಕಜ್ಜಿ ಬತ್ತೊಂಡಾರ ಆಯ ಬರ್ಪುಜಿ ಅದಾ ಹಾಂ ಈರ್ ಬೋಬುಜಾರಾ ಉಂತು ತಟ್ಟೋಣದ ಲಾಪು ಜುಂತು ಅಣ್ಣ ಯಾವಿ ಬಲೆ ತೀರುಣ್ ವೀಕ್ನೆಸ್ ಮೇಲನೆ ಯಾವಿ ಯಾವ ತೀರುಣ ಹಾಂ ವಾವ್ ಫೋನಲ್ಲಿ ಪ್ಲೇ ನಾನು ಟಾಟಾ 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 ಫೋನ್ ಮಲ್ಪ್ಲೇ ಚಿಂಟುಗು ಹಾಂ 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 ಓಕೆ ದೊಡ್ಡ ಪೋಯರು ನನ್ನ ನಮ್ಮ ತದಲ್ಬನು ಚೋಚುನತ ನನ್ನ ಚೋಚುನು ಸುಮಾರು ವೇಲೆಂಡು ಲೈ ಮಲ್ದಿನೇಜಿ ಕಲ್ చేతులు ಹಾಕದ್ ಮಲ್ಪುಂಡು ನಾನು ಪೂರ ಅದೇ ಬಾ ಪೊಯ್ ಯಾವ ನಾನು ಬೊಕ್ಕ ದಿಕ್ಕುವ ಬಯ್ಯಗ್ ಗಹನನ ಹೇರ್ ಕಟ್ಟಿಂಗ್ ತಂಬೋಯ್ರು ಹಸ್ಬೆಂಡ್ ಯಾನ್ ದೀಪ ದೀದ ಭಜನೆ ಮಲ್ತದು ಯಾನ್ ಕಜ್ಜಿ ಮಲ್ತೆ ನಿಮ್ಗೆಲ್ ಸಾರ್ದ ಅಮ್ಮ ಮಧ್ಯಾಹ್ನ ಬೋನಾಗ ಯಾನೊಂಜಿ ಓಡ್ಪಲಿದ ಕಾವಲಿಗೆ ತಂದೈತೆ ಸೊ ಐಕ್ ತಿಳಿಪಾಡ್ದು ಪಾಪ ಕುದ್ಯದ್ ಬರ ದೀದ್ ಪೋತೇರು ಓಕೆ ದೀಪ ಪುರ ದೀದಾಂಡ ಇನ್ನು ಶುಕ್ರವಾರ ಭಜನೆ ಮಲ್ತದ್ದು ನಮಗೆ ಸಾರು ಮಲ್ತೆ ಮುರಾನಿರ್ದಿಂಚ ಇಂಕ್ಲೆಗ್ ಸೋಮವಾರ ದಿಂಚ ಇಂಕ್ಲೆಗ್ ದಾಲ ಕಜ್ಬಿಜ್ಜಿಲ್ಲದು ಉಂದಿ ಉಪ್ಕರಿಲ್ಲ ಗಂಜಿಲ್ಲ ಅಂಚದಿನಿ ಹಬಿ ಬಂಡೇರು ದಾದಂಡ್ಲ ಮೀನು ಮಲ್ಪು ಬಂಡೇರು ಯಾನ್ ಬಂಡೆ ಮೀನು ಬುಡ್ಚಿ ನುಂಗೇಲು ಮುರಾಣಿ ಕನದೆ ಬದನ ನುಂಗೇಲು ಆಸೆ ಹಾಕೊಂಡು ಬಂಡು ಮುರಾಣಿ ಸಂತೆ ಇಡ್ದು ಬದನ ಇಂಚೆನೆ ಉಪ್ಕರಿ ಮಲ್ತದು ಖಾಲಿ ಆಡ್ ಅಂಚ ನುಂಗೇಲುಂಡು ಅಂಚದು ಸಾರು ಮಲ್ಪೆ ಪಂಡೆ ಲೈಟ್ ಪಂಡ ಆಯ್ಗೋಸ್ಕರ ಅಲ್ಲ ಆಯ್ಗಲ ಹಾಕೊಂಡು ಒಂಥರ ಲೈಟ್ ಖಾರ ಮಲ್ತಂಡ ಆಯ್ಲ ಉಂಪೆ ಆಯ್ಗೆ ಖಾರ ಇತ್ತೆ ಆಪುಜಿ ತಿನ್ನಿಯಾರೆ ಅಂಚದು ಒಂತೆ ಚೂರು ಮಸ್ತ್ ತಾರೆ ಪಾಡ್ದು ನುಂಗೇಲು ಸಾರು ಮಲ್ತೆ ಅಂಚದು ಚೂರು ರಡ್ಡು ಉಂಡಿ ನುಂಗೇಲು ಸಾರ್ಡ್ ಅಂಚ ಒಕ್ಕ ತುಲೆ ಮುಲ್ಪ ಕಾವಲಿ ತುಲೆ ಪಾಪ ಮಧ್ಯಾಹ್ನ ಪೂರ್ದುಂಬು ಕಾವಲಿನ ಬೆಚ್ಚಬುರ ಮಲ್ತು ದೀತೇರು ತೆಲಿಪಾಡ್ದು ಕೊತ್ಪದ್ಪುರ ದೀತೇರು ನಾನು ಡೈರೆಕ್ಟ್ ಮಲ್ತೆ ನಾಣಿಗೆ ಆಂಡ ಕಾವಲ್ದಾರ್ ಬಂತೇರು ಜಸ್ಟ್ ನಿಕುಲು ನೀರು ಕೊದಿಪಾಂಡ ಯಾವೊಂದು ಅಮ್ಮ ಬುರ್ಚಿ ಐಕ್ ತೆಲಿ ಕೊದಿಪ ದೀಯರು ಗಹನ ಹೇರ್ ಕಟ್ಟಿಂಗ್ ಇಲ್ಲಿ ತಂಬೋಯರು ಹೇರ್ ಕಟ್ ಪರ ಮಲ್ತೆ ಪಂಡ ಐಕ್ ಶೀತಲ ಆತಂಡ ಸೊ ಅಂಚಾದು ಮುಲ್ಪ ಎದುರು ಪೂರ ಫುಲ್ಲು ಮುರಣಿ ಸೇಪು ಗೊತ್ತು ನಿಕ್ಲೆ ಕಟ್ ಮಲ್ದಿನ ಎಮ್ ಶೇಪ್ ಪೂರ ಐಕೋಸ್ಕರ ಪೂರ ಗೆತ್ತು ಕುಡಿಯೋರು ಹೇರ್
ಓಕೆ ನನ್ನ ಏನೈತ ವ್ಲಾಗ್ ನಾನು ಏನು ಮಾಡ್ತಂದಿಲ್ಲ ಮಸ್ತ್ ಬೋರ ಒಂದು ನಮ್ಮ ಪೋಯಿನಿಕ್ ಪಾಪ ಇತ್ತೆ ಫೋನ್ ಮಲ್ತೆ ಅರೆ ಕೌಲ್ ಚಳಿಜ್ಜಿಗೆ ಹುಷಾರುಳಿಯರಿಗೆ ಮೊಕೆ ಮಧ್ಯಾಹ್ನ ಕಜಿ ಪೂರ ಪಾಡ್ದು ಕೊರಿಯ ತಯವಂಡ ಪೋದು ನಾನು ಅರೆ ಹುಷಾರಿಜ್ಜಿಂಡ ದಾಲ ಮಲ್ಪುಲಕ್ಕಿಜ್ಜ ತೈಕೋಸ್ಕರ ನಾನು ಪೂರ ಡಬ್ಬೇಡು ಒಂಜಿ ಡಬ್ಬೇಡು ಪೂರ ಕಜಿಪುಲ್ನ ಅರೆಗೆ ಪಾಡ್ದು ಕೊರಿಯೆ ನುಪ್ಪು ಕುಕ್ಕರ್ ಹಿಡ್ದಿಯರಿಗೆ ಕಜಿ ಪುಂಜಿ ಯಾನ್ ಕೊಡ್ತೆ ತೈನೆ ಬೆಚ್ಚ ಮಲ್ತೆ ಬಂಡೇರು ಓಕೆ ನಾಲ್ಕು ದಿನ ಅಮ್ಮ ಪಾತಿರೋಂದಿತ್ತಿರತ್ತೆ ಅಂಚೆ ನೀವು ಸುಮಾರು ಬೋರ ಅವನುಂಡು ಓಕೆ ಎಂತ ವ್ಲಾಗ್ನ ಏನು ಮಾಡ್ತದಿಲ್ಲ ಏನಿತ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ನಮಸ್ತೆ.